ಕೇರಳದ ಕಣ್ಣೂರು ಜಿಲ್ಲೆಡು ಪುರಾಣ ಪ್ರಸಿದ್ಧವಾಯಿನಂಚಿನ ಯಜ್ಞಭೂಮಿಯಿಂದ ಪನ್ಪುನಂಚಿನ ಕೊಟ್ಟಿಯೂರು ಕ್ಷೇತ್ರ ಇಪ್ಪುನಿ. ಈ ಕೊಟ್ಟಿಯೂರು ಕ್ಷೇತ್ರ ಯಜ್ಞಭೂಮಿಯಿಂದ ಏನು ಪನ್ಪೆರಗಂಡ ಪುರಾಣ ಕಾಲಡು ದಕ್ಷೆ ಮುಲ್ಪ ದಕ್ಷ ಪ್ರಜಾಪತಿ ಎಂದು ಪನ್ಪನ ರಾಜೆ ದಕ್ಷೆ ಯಜ್ಞ ಮಂತ್ರನಂಚಿನ ಯಾಗ ಮಂತ್ರನಂಚಿನ ಪುಣ್ಯಭೂಮಿ ಎಂದು ಮುಲ್ಪ ಕೇರಳದ ನಂಬಿಕೆ. ಆ ನಂಬಿಕೆ ಪ್ರಕಾರ ಮುಲ್ಪ ಅಕ್ಕರೆ ಕೊಟ್ಟಿಯೂರು ಪಕ್ಕ ಇಕ್ಕರೆ ಕೊಟ್ಟಿಯೂರು ಉಂಟು. ಈ ಅಕ್ಕರೆ ಕೊಟ್ಟಿಯೂರು ವಿಚಾರದಾದ ಕೇಂದ್ರ ಈ ಯಜ್ಞ ಮಂತ್ರಿಯರಿಗಿಂತ ದಕ್ಷ ಮಹಾರಾಜೆ ಸತಿನ ಅಮ್ಮಿ ಪಂಡ ಸತಿ ಪಂಡ ನಮ್ಮ ಇಂಜಿನೈತೆ ಪಾರ್ವತಿ ಪನ್ಪನ ಈ ಸತಿ ಈಶ್ವರನ ಮದುವೆ ಆದುಪ್ಪನಿ ದಕ್ಷಗೆ ಒಪ್ಪಿಗೆ ಇದ್ದಂದೆ ಮಾತಿರೆಗಳ ಆಹ್ವಾನ ಕೊಡ್ದುಪ್ಪನ ದಕ್ಷ ಈ ಯಜ್ಞಗೆ ಪಾರ್ವತಿಗೆ ತನ್ನ ಮಗಳಿಗೆ ಬೊಕ್ಕ ಮಗಳನ್ನ ಖಂಡನೆಯಾಗಿ ಆಹ್ವಾನ ಮಂತುಪ್ಪಿ. ಅವಾಗ ಪಾರ್ವತಿ ಅಮ್ಮೇರೊಂದು ಈತ ಮಲ್ಲ ಯಾಗ ಮಂತುಲ್ಲಿರತ್ತ ಪನ್ಮನ ಕಾರಣಕ್ಕೋಸ್ಕರ ಅದೇ ಪೋಯಿಂದು ಈಶ್ವರಡ ಹಠ ಕಟ್ಟಿನಾಗ ಈಶ್ವರ ದೇವರು ಪನ್ಪೇರು ಕೋಂಡ ಅಲ್ಪ ಅವಮಾನ ಹಾಕೊಂಡು ನಮ್ಮ ಆಹ್ವಾನ ಇದ್ದಂದೆ ಪೋಯರೆ ಬಲ್ಲಿ ಅಂಡ ಪಾರ್ವತಿ ದೇವಿ ಹಠ ಕಟ್ಟುವಿರಿ ಇಜ್ಜಿ ಯಾರ ಅದನ್ನ ಮರತಿರ್ಬೋದು ಪನ್ನಂದ ಪೇರು ನಮ್ಮ ಪೋಯಿ ಅವಾಗ ಈಶ್ವರ ದೇವರು ನಿಕ್ ಯಾನು ಬೇಜಾರು ಮನ್ಪೂಜಿ ಈ ಯಾನ ಬರ್ಪೂಜಿ ಅಲ್ಪ ಖಂಡಿತನಿಗೆ ಅವಮಾನ ಹಾಕೊಂಡು ಪನ್ಪನೆ ಏನಂದ್ರೆ ಸತಿ ಆ ಯಜ್ಞದ ಜಾಗ ಪೋನಾಗ ಅಲ್ಪ ಸತಿನ ಅಮ್ಮೇರು ದಕ್ಷ ಮಹಾರಾಜೆ ಈಶ್ವರಗೆ ಅವಮಾನ ಮಾಡ್ತೀವಿ ಪಂಡ ಸತಿನ ಖಂಡನೆ ಅవి ಮಸನ ಕಾಪುನಾಯಿ ಬೇಲೆಜ್ಜಂದನಾಯಿ ಪುನದಿಲಿ ಪುನಾಯಿ ಅಂಚ ನೇನಕ್ಕೆ ಎಂದು ಆಕಳು ಸದಕ ನಡುತ್ತು ಆ ಒಂದು ಸಾಧು ಸಂಸ್ಥೆಗಳು ಸೇರಿದಂಥ ಜಾಗಡಿ ತನ್ನ ಅಮ್ಮೆ ದಕ್ಷೆ ಖಂಡನೆನ ಒಂಜಿ ತೇಜೋವಧೆ ಮನ್ಪುನಾಗ ಅದನ್ನ ಅವಮಾನ ಮನ್ಪುನಾಗ ಸೈಸ ರಾವಂದ್ರೆ ಯಜ್ಞಕುಂಡಗೆ ಸತಿ ಲಾಗಿಯರು ಪನ್ಪುನಂಚಿನ ನಮ್ಮ ಪುರಾಣ ಕಾಲದ ನಂಬಿಕೆ. ಆ ಲಾಗಿನಂಚಿನ ಜಾಗ ಒಂದು ಸ್ವಲ್ಪ ಮುಕ್ಕಲು ನಂಬುನಿದಾದಕ್ಕೆ ನಮ್ಮ ಕೋಯಿನಕ ತೂದುಪ್ಪಾರು ಆ ಇಂಚಿನ ದಕ್ಷ ಯಜ್ಞ ನಡತನಂಚಿನ ಅಕ್ಕರೆ ಕೊಟ್ಟಿವರು ನುಂಡ ಅಲ್ಪ ಉಲಾಯಿಡು ಮಹಾದೇವೆ ಸ್ವಯಂಭುವಾದ ಪಂಡ ಉದ್ಭವ ಲಿಂಗ ಆದ ಬೈತನಂಚಿನ ಜಾಗ ಉಂಟು ಆಯ್ತು ಪಿರವಮೆ ಇಟ್ಟು ಒಂಜಿ ಪೀಠ ಉಂಡು. ಆ ಪೀಠಡು ಒಂಜಿ ಮುಲ್ಪಡ್ದು ಇಕ್ಕರೆ ಕೊಟ್ಟಿವ್ರದ್ದು ಮೆರವಣಿಗೆ 10ನೇ ತಾರೀಕು ಪೋಯಿನಂಚಿನ ಆನೆದ ಮಿತ್ತುಕುಲು ಒಂದು ದೇವರ ಪೋಯಿನಂಚಿನ ಪಾರ್ವತಿ ಭಗವತಿನ ಮೂರ್ತಿ ಉಂಟು. ಆ ಪೀಠನು ಮುಲ್ಪದಕಲು ನಂಬುವಿರದಾದಕ್ಕಿಂತ ಅವು ಯಜ್ಞಕುಂಡ ನಡತನಂಚಿನ ಜಾಗ ಬಂದದು ಮುಲ್ಪದಕಲು ನಂಬುವಿರು. ನಾನೊಂದು ವಿಚಾರದಾದಕ್ಕೆ ಅಂತ ಈ ಇಕ್ಕರೆ ಕೊಟ್ಟಿವರು ಅಕ್ಕರೆ ಕೊಟ್ಟಿವರು ಉದ್ಭವಲಿಂಗ ಉಂಡು ಭಗವತಿನ ಪೀಠ ಉಂಡು ಯಜ್ಞಕುಂಡ ನಡತನ ಜಾಗ ಉಂಡು ಅಂತ ಈ ಇಕ್ಕರೆ ಕೊಟ್ಟಿವರು ಶಂಕರಾಚಾರ್ಯರು ಸ್ಥಾಪನೆ ಮಂತನಂಚಿನ ಶಿವ ದೇವಸ್ಥಾನ. ಈ ಶಿವ ದೇವಸ್ಥಾನ ಪಾರ್ವತಿನ ಭಗವತಿ ರೂಪಡು ನಮ್ಮೊಂದುಂಡೆ ಶಿವ ಮಹಾದೇವನ ರೂಪಡು ಶಿವ ಮುಲ್ಪ ನಮಗೆ ದರ್ಶನ ಕೊಡೊಂದುಂಡೆ. ಈ ವೈಶಾಖ ಮಹೋತ್ಸವ ನಡಪುನಿ ಅಕ್ಕರೆ ಕೊಟ್ಟಿವರು ಊರಿನ 11 ತಿಂಗಳು ಈ ಇಕ್ಕರೆ ಕೊಟ್ಟಿವರು ಈ ದೇವಸ್ಥಾನದ ಭಗವತಿ ರೂಪರು ನಮ್ಮ ಪಾರ್ವತಿ ಬೊಕ್ಕ ಮಹಾದೇವಿಯರು ಮುಲ್ಪ ದರ್ಶನ ಕೊರಿಯರ ವೈಶಾಖ ಮಹೋತ್ಸವ ಸುರುತ್ತ ದಿನ ಪಂಡ ಸಾಧಾರಣ ಜೂನ್ 8 ತಾರೀಕು ಅಂದಾಜಿಗೆ ಮುಲ್ಪ ಒಂಜಿ ವಾಲು ಬರ್ಪಣಿಂದುಂಡು ಮಾನಂತವಾಡಿರ್ದು ತಂತ್ರಿಡು ವಾಲು ಪಂಡ ನಮ್ಮ ಒಂಜಿ ಖಡ್ಗ ಅನ್ಪನ್ಪ ಇಂಚಿನ ಆಯುಧ ನಮ್ಮ ದೈವದ ಒಂಜಿ ಆಯುಧ ಇಂಚಿನ ಉಂಡ ಅವೇನು 45 ಕಿಲೋಮೀಟರ್ ದೂರದ ಮಾನಂತವಾಡಿದ್ದು ಭಾರಿ ಶ್ರದ್ಧಾ ಭಕ್ತಿಡು ಅವ್ರ ಮೆರವಣಿಗೆ ಮೂಲಕ ಅವ್ರು ನಡ್ತೊಂದು ಬರ್ಪೇರು. ಅವು 8 ತಾರೀಕು ಬತ್ತಂಡ ಒಂಜಾತು ನೆಯಿ ಬತ್ತೊಂದು ಒಂಜಿ ಸಮುದಾಯದಾಕಲು ಬರ್ಪೇರು ಅವಲ ಋತೊಟ್ಟಾಕಲಿ ಮುಟ್ಟೆರೆಜಿ 9 ತಾರೀಕಿಗೆ ಆನೆದ ಒಟ್ಟಿಗೂ ಭಂಡಾರ ಬರ್ಪುಂಡು. ಆ ಭಂಡಾರ ಬತ್ತದು 10 ಕಿಲೋಮೀಟರ್ ದೂರದ ಭಂಡಾರ ಬತ್ತದು 10 ಗಂಟೆ ರಾತ್ರಿ ಹಾಕೊಂಡು ಬಂದಾಗ ಆ ಭಂಡಾರ ಈ ಇಕ್ಕೆರೆ ದೇವಸ್ಥಾನಕ್ಕೆ ಬಂದ ಈಯರೆ ನಮ್ಮ ಕುರುಟ ಬಂದ ಈ ಈಯರದ ದೇವಸ್ಥಾನಕ್ಕೆ ಬರ್ತದು ಮುಲ್ಪ ಪೂಜೆ ವಿಧಿವಿಧಾನ ಆದ ಅವೇಳದ ಬೊಕ್ಕ ಶಿವದೇವರನ ಮೂರ್ತಿ ಬೊಕ್ಕ ಭಗವತಿನ ಮೂರ್ತಿ ಮೂರ್ತಿನ ಆನೆದ ಮಿತ್ತು ಅಕ್ಕರೆ ಕೊಟ್ಟಿವರೆಗೂ ಮೆರವಣಿಗೆ ಮೂಲಕ ಕೊನುಪೇರು. ಒಂದು 1ನೇ ತಾರೀಕು ರಾತ್ರಿ ಈ ದಿನ ಪಂಜನಕಲಿಗೆ ಅವಕಾಶ ಇತ್ತು. ಈ 1ನೇ ತಾರೀಕಿಗೆ ಕಾಂಡೆ 4 ಗಂಟೆಗೆ ಆ ಕ್ಷೇತ್ರಕ್ಕೆ ಎತ್ತದ ಅಕ್ಕರೆ ಕೊಟ್ಟಿವರೆಗೂ ದೇವರು ಎತ್ತಿ ಬೊಕ್ಕ ಅಲ್ಪ ಲಿಂಗನ ಪಂಡ ಈ ಉದ್ಭವ ಲಿಂಗ ನೆಂಚಿನ ನನಗೆ ತೂದುಪ್ಪರ ಪೋಯಿನಕಲು ಮಾತಿರಲ್ಲ ಆ ಲಿಂಗ ಮಣ್ಣಡು ಮುಚ್ಚಿದು ಏಟದೊಲೆ ಅವೇನು ತಂತ್ರಿಲು ಮುಹೂರ್ತ ತೂರಣ್ಣ ಆ ಮುಹೂರ್ತ ಪ್ರಕಾರ ಒಂಜಿ ತಲಕ್ಕೆದ ಒಂಜಿ ಬರ್ಚಿ ಮಂತದು ಐಟು ಒಕ್ಕೇರಣ್ಣ 6 ಮುಹೂರ್ತ ಮಂತಿ ಬೊಕ್ಕ 4 ಜನ ಯಾರನ್ನ ಒಟ್ಟಿಗೆ ಎತ್ತಿನಕಲ ಇನ್ನು ಒಕ್ಕುದು ಸಾಧಾರಣ 1 ಗಂಟೆ ತಾಗುನು ಅವೇನು ಒಕ್ಕುದು ಆ ಲಿಂಗ ಸಾರ್ವಜನಿಕರ ತುಯ್ಯರ ತಿಕ್ಕಿಬೊಕ್ಕ ಈ ವೃತ್ತೊಟ್ಟು ಏರು ನೆಯಿ ಕೊನುಪೇರ ಆ ನೆಯ್ಯಿನ 1000 ಜನ ಮಿತ್ತುಪೇರು ಅದ್ರ ಪೂರ ವೃತ್ತೊಟ್ಟು ಗೊಲ್ಲಿದ ಚೆಂಬುಡು ಪುಣೈನ ಅತಂಡ ಕಂಚಿದ ಚೆಂಬುಡು ಪುಣೈನ ಎಂಚಿನ ನೆಯ್ಯಿನ ಅವಕ್ಕೆ ಮೈಪೇರು ಅವೇನು ತುಯ್ಯರೆ 1000 ಜನಕ್ಕೆ ಮುಂಪುಡುಪೇರು ಆ ನೆಯ್ಯಿ ಅಭಿಷೇಕ ತುಯ್ಯರೆ ಅವ ಅದು ಮನದಾನಿ 10 ತಾರೀಕು ದಾನಿ ಕಾಂಡೆ ಪಂಡ ಪುಲ್ಯ ಕಾಂಡೆ 5 ಗಂಟೆ ಇರದೆ ಕೊಂಜನಕಲೆಗೆ ಅತನ ಸಾರ್ವಜನಿಕರ ದರ್ಶನ ಅವಕಾಶ ಉಂಟು. ಅವ ಅದು 30 ತಾರೀಕು ಮುಟ್ಟ ಪ್ರತಿದಿನ ದಿನಟ್ಟು ಮೂಜಿ ಸರ್ತಿ ಆನೆದ ಮಿತ್ತು ದೇವಿಯರನ್ನ ಬಲಿ ಸುತ್ತು ನಡಪೆರುಂಡು.
ಭಗವತಿ ಬೊಕ್ಕ ಮಹಾದೇವನ ದೊಡ್ಡ ದೇವರನ್ನೆಲ್ಲ ಬಲಿ ಸುತ್ತು ನಡಪುನಾಗ 14 ಸುತ್ತು ಬಲಿ ಸುತ್ತು ನಡಪೆ ನೋಡಿ. ಆ ಬಲಿ ಸುತ್ತು ನಡಪುನಾಗ ನಮ್ಮ ಏರ್ಲ ಭಕ್ತರು ಕಾರಣ ಪನ್ನ ನೀರುಂಡು ಆ ನೀರ್ದ ನಿತ್ತು ಕಾರ್ದಿ ಏರಿಸಿ ಐದು ನಿತ್ತು ಅಂತ ತೋಡ್ ಬರ್ತದೆ ಕಿರ್ತು ಜಪ್ಪೆರೆಚ್ಚಿ ನನೊಂದು ವಿಶೇಷ ಕೇಂದ್ರ ಪೊಲೀಸ್ ತಕ್ಕಲು ಇದು ಮಾತಾಡೋದು ಪೊಲೀಸ್ ತಕ್ಕಲು ಸಮೇತ ಯೂನಿಫಾರ್ಮ್ ಪಾಡ್ಜೀರು ಅಕ್ಕಲ್ಲ ಪಂಚೆಡು ಅಂಗಿದೆತ್ತದು ಲುಂಗಿಡೆ ಎಪ್ಪೇರು ಪೊಲೀಸ್ ಅಕ್ಕ ಶಾಲುಡು ಮಾತ್ರ ಬರೆದಿತ್ತು ಇಲಾಖೆ ಸಂಬಂಧಪಟ್ಟ ಎಕ್ಸಿಕ್ಯೂಟಿವ್ ಆಫೀಸರ್ನಾಕಲ್ಲ ಶಾಲುಡು ಬರೆದಿತ್ತು ಓವೇ ಅಧಿಕಾರಿಲ ಮೂಲು ಯಾನ್ ಅಧಿಕಾರಿ ಪಂಪನೆ ತೋಜಿಪಾಯರಾಜಿ ಮೂಲು ದೇವರಿನ ಭಕ್ತಿ ಪಂಪನೆ ಮಾತ್ರ ತೋಜಿಪಂಪನೆ ಪರಮ ಪವಿತ್ರವಾದ ಪುಣ್ಯಕ್ಷೇತ್ರ ನಾನೊಂಜಿ ಈ ಸತಿನ ಕಲೆವಣ್ಣ ನಾನು ಎಕಡೊಂದು ವಿಚಾರ ಪಂಡೆ ಸತಿ ಅಗ್ನಿಕುಂಡಾಗ ಯಜ್ಞಕುಂಡಾಗಲಾಗಿ ಅವಾಗ ಈಶ್ವರ ಕೋಪ ಬರ್ಕೊಂಡು ಈಶ್ವರ ಕೋಪ ಬರ್ತದ್ದು ಈಶ್ವರ ತಾಂಡವ ಗೊಬ್ಬನಂಚಿನ ಕೋಪದ ಕೊಡ್ತದ್ದು ಸ್ವಲ್ಪ ಉದ್ಭವ ಆಪನಿಂದ ಸ್ವಲ್ಪ ಅದಕ್ಕೆ ನಂಬಿಕೆ ಉದ್ಭವಲಿಂಗ ಎಂಚಪ್ಪುಣಿಗೆ ಅಂತ ಅಲ್ಪ ಶಿವೆ ಉದ್ಭವ ಆಪನಿಂದ ಅವಾಗ ಕೋಪಡುಪ್ಪುನ ಶಿವನು ಸಮಾಧಾನ ಮನ್ಪೇರೆ ಬೇತೆ ಬೇತೆ ಪೂಜೆಲು ನಡಪುನು ಪ್ರತಿದಿನ ಈ 27 ದಿನ ದಾಯಕ ಮುಲ್ಪ ವ್ಯವಸ್ಥೆ ಉಂಟುಗೆಂಡ ಒಂಜಿ ದಿನ ಬೊಂಡಾಭಿಷೇಕ ಒಂಜಿ ದಿನ ನೆಯ್ಯಾಭಿಷೇಕ ಒಂಜಿ ದಿನ ಪುಷ್ಪಾಂಜಲಿ ಒಂಜಿ ದಿನ ತಾರಾಯದ ನೀರದ ಅಭಿಷೇಕ ಒಂದು ಮಾತ ನಡಪುಂಡು ಒಂದು ಮಾತ ದಾಯಿ ನಡಪವಿರಂದು ಕೇಂಡ ಈಶ್ವರನ ಸಮಾಧಾನ ಮನ್ಪೇರೆ ನನೊಂಜಿ ಕೇಂಡ ಓಂ ನಮ ಶಿವಾಯ ಶಿವನ ಆರಾಧನೆ ಶಿವ ದೇವಸ್ಥಾನ ಶಿವನ ಸ್ತುತಿ ಮನ್ಪುನ ಸಹಜ ಅಣ್ಣ ಮುಲ್ಪ ಹರಿಗೋವಿಂದ ಅಂತ ಮನ್ಪೇರೆ ಈ ಹರಿಗೋವಿಂದ ದಾಯಿ ಮನ್ಪೇರೆ ಕೇಂದ್ರ ಶಿವನ ಸಮಾಧಾನ ಮನ್ಪೇರೆ ವಿಷ್ಣುನ ನಮ ಜಪ ಮನ್ಪೋಡು ವಿಷ್ಣು ಶಿವನು ಸಮಾಧಾನ ಮನ್ಪೇರು ಮನ್ಪುನ ಕಾರಣಕ್ಕೋಸ್ಕರ ಪಂಡ ಬಲಿದಿನ ಕಲೆ ಒಂದು ನಂಚಿನ ಈಶ್ವರಿ ಕೋಪುಡುಪುನಗ ಸಮಾಧಾನ ಮನ್ಪುನ ಪ್ರಕ್ರಿಯೆ ಸುರೂತ ನೆಯ್ಯಾಟ ಅಂತ ಮನ್ಪೇರೆ ನೆಯ್ಯಾಭಿಷೇಕದ ಶುರುವಾಯಿನ ಉತ್ಸವ ಎಳನೀರ ಅಭಿಷೇಕ ಪಂಡ ತಾರಾಯದ ನೀರದ ಪೊಂಡದಲ ತಾರಾಯದ ನೀರದ ಅಭಿಷೇಕ ಮುಕ್ತಾಯ ಪಂಡ ಕಡೆಯಕ ತಾರಾಯದ ನೀರು ಮಹಿತಾನ ಶಿವೆ ಸಮಾಧಾನ ಆಪೇರು ಮನ್ಪುನ ಮುಲ್ಪದ ನಂಬಿಕೆ ಅಂಚ 27 ದಿನದ ಉತ್ಸವ ಆದ ಮುಲ್ಪ ಶುದ್ಧ ಕಲಶ ಅಭಿಷೇಕ ಆದ ಅವೇರ್ದು ಬೊಕ್ಕ ಇಕ್ಕರೆ ಕೊಟ್ಟಿವರೆಗೂ ದೇವೇರಲ್ಲೇ ತೊಂಬರ್ರೆಂಡು ಜುಲೈ 4 ತಾರೀಕು ಇದು ವೈಶಾಖ ಮಹೋತ್ಸವ ಬರ್ಸೋಡೆ ನಡಪುನ ಉತ್ಸವ ಜುಲೈ 5 ಬೊಕ್ಕ 11 ತಿಂಗಳು ಪಂಡ ಜೂನು 7 ತಾರೀಕು ಮುಟ್ಟ 11 ತಿಂಗಳು ಇಕ್ಕರೆ ಕೊಟ್ಟಿವರು ಕಾಂಡೆ 5 ಗಂಟೆ ಹಿಡಿದು ಬಯ್ಯ 7 ಗಂಟೆ ಮುಟ್ಟ ದೇವರ ದರ್ಶನ ಹಾಕೊಂಡು ಸ್ವಲ್ಪ ಪುಣ್ಯನಕ್ಲೆಲ್ಲ ಬರೋಳಿ ಪ್ರತಿದಿನ ಬರೋಳಿ ವರ್ಷದಲ್ಲಿ 1-2 ದಿನ ಮುಂದೆಯಿಂದ ಹೋಗ್ತದೆ. ಯಾಕಂದ್ರೆ ಇಲ್ಲಿ ರಾಶಿ ಮಾಡೋದು ಇಲ್ಲಿ ಒಂದು ತಿಂಗಳದಲ್ಲಿ ಇವತ್ತು ಈ ಪೂಜೆ ಮಾಡ್ಬೇಕಂದ್ರೆ ರಾಶಿ ಅಲ್ಲಿ ರಾಶಿ ಮಾಡಿಬಿಟ್ಟು ಅದನ್ನೇ ಪೂಜೆ ಮಾಡೋದು ಹಳೆಯ ಗೋತ್ರ ಆಚಾರ ರೀತಿಯಲ್ಲಿ ಪೂಜೆ ಮಾಡೋ ದೇವಸ್ಥಾನ ಇಲ್ಲಿ. ಯಾಕಂದ್ರೆ ದಕ್ಷೆ ಆಗುತ್ತಲ್ಲ ನಿಮಗೆ ಆ ದಕ್ಷೆ ಆಗದ ಕಾಲದಲ್ಲಿ ಹಳೆಯ ಗೋತ್ರ ಸಂಸ್ಕಾರ ರೀತಿಯಲ್ಲಿ ಪೂಜೆ ಮಾಡೋದು ಎಲ್ಲರೂ. ಅದಕ್ಕೆ 30ನೇ ತಾರೀಕು ಮೇಲೆ ಎಲ್ಲಿ ಗೋತ್ರ ಆಚಾರ ರೀತಿಯಲ್ಲಿ ಪೂಜೆ ಮಾಡೋದು. ಅದಕ್ಕೆ ಲೇಡೀಸ್ ಅವರು ಯಾರು ಬರೋದಿಲ್ಲ, ಹಳೆಯ ಕಾಲದಲ್ಲಿ ಹೇಳಿದವರು. ಅದೇ ಇಲ್ಲಿ ಕೊಟ್ಟಿಯೂರು ಚರಿತ್ರೆ ಅದೇನೆ. ಅದಕ್ಕೆ 30 ತಾರೀಕು ಮೇಲೆ ಲೇಡೀಸು ಆನೆ ಎಲ್ಲ ಹಿಂದ್ಗಡೆ ಬರದೆ ಆಮೇಲೆ ಲೇಡೀಸ್ ಎಲ್ಲ ಹಿಂಗೆ ಬಂದ್ಬಿಟ್ರೆ ಆಮೇಲೆ ಯಾರನ್ನೇ ಬಿಡಲ್ಲ. ಇನ್ನು ಬರೋ ವರ್ಷ ಈ ವರ್ಷ ಜೂನ್ 8ನೇ ತಾರೀಕು ಶುರು ಆಗಿತ್ತು. ಇನ್ನು ಬರೋ ವರ್ಷ ಅಂದರೆ ರಾಶಿ ಥರ ಮುಂದೆಯಿಂದ ಹೋಗ್ತದೆ, 1 ದಿನ 2 ದಿನ ಮುಂದೆಯಿಂದ ಹೋಗ್ತದೆ. ಆಮೇಲೆ ಇಲ್ಲೇ ಪೂಜೆ ಎಲ್ಲ ಮಾಡಿದ್ದು. ಆಮೇಲೆ ಇಲ್ಲಿ 11 ತಿಂಗಳು 5ನೇ ತಾರೀಕು ಮೇಲೆ 11 ತಿಂಗಳು ಇಲ್ಲಿ ಓಪನ್ ಇದೆ. ಬೆಳಿಗ್ಗೆ ಒಂದು ಜಾತ್ರೆ 7:30 ಗಂಟೆಲ್ಲ ದರ್ಶನ ಇಲ್ಲಿ ಮಾಡ್ಬೋದು, ಯಾವಾಗ ಬಂದರೆ ಮಾಡ್ಬೋದು. ಆ ಥರ ಆ ಕಡೆ ಇರೋ ಥರ ರಶ್ ಏನಿರಲ್ಲ, ಸುಖ ದರ್ಶನ ಮಾಡ್ಕೊಂಡು ಹೋಗ್ಬೇಕಾಯ್ತು. ಏರು ಮುಲ್ಪ ಊರು ನಾನು ಸಜೀಪ ಪನೊಳಿಬೈಲ್ ಕೈತಲ್ಲ ಸಜೀಪ. ನಾನು ಈ ವರ್ಷ ಫಸ್ಟ್ 8 ತಾರೀಕು ಹಿಡಿದಿಂಚ ಉಳ್ಳೆ ಮಿಡ್ಲು ಫಸ್ಟ್ 4 ದಿನ ನಾನು ಫಸ್ಟ್ ಬಂದಾಗ ಒಂದು 3 ವಾರ ಭಾರಿ ಖುಷಿಯ ನಿಂಗೆ ಯಾಕಂದ್ರೆ ಭಾರಿ ಶೋಕದ ಒಂದು ಜಾಗ ನಂಗೆ ಒಂದು ನೆಮ್ಮದಿ ತಿಕ್ಕೊಂದಿನ ಜಾಗ ಇದ್ದು ಕಡೆಯತ್ತು 1 ವಾರ ಭಾರಿ ಬೇಜಾರ ಒಂದು ಯಾಕೆಂಡ ಒಂದು ಜಾಗ ಬಿದ ಹಿಡಿದು ಬತ್ತನಾಕಲ್ಲಿ ಮಸ್ತ್ ಹಾಳು ಮಂತನಲ್ಲಿ ಭಾರಿ ಪವಿತ್ರವಾದ ಸುದೆ. ಆ ಸುದೆ ಚಡ್ಡಿ ಬನಿಯಾನ ಅಂಗಿನ ತಗದು ಗೋಪುನಿ ಇತ್ತಿನ ಪೇಸ್ಟ್ ಕೋಲ್ಗೇಟ್ನ ತಗದು ಗೋಪುನಿ ಒಕ್ಕ ಬೊಬ್ಬೆ ಬಾಡ್ನಿ ಶಾಂತವಾದ ಸಮಾಧಾನದ ದೇವರನ್ನ ಧ್ಯಾನ ಮಂತು ಅಂತ ಅಡಿ ಪೂಡ್ ಭಾರಿ ಪವಿತ್ರವಾದ ಜಾಗ. ಆಟ ಬೊಬ್ಬೆ ಬಾಡೊಂದು ಅರಬೈ ಬಾಡೊಂದು ವ್ಯವಸ್ಥೆ ಸರಿಜ್ಜಿ ಅವು ಸರಿಜ್ಜಿ ನೆರೊಂದು ಮತ್ತೊಂದು ಪೂರ ಹೋಯಿರಂದಾಗ ಮಸ್ತ್ ಬೇಜಾರ ನೀವು 1 ವಾರ ಅದಕ್ಕೋಸ್ಕರ ಯಾನಿತ್ತೆ 3 ಪದ್ಧತಿ ಬೇರೆ ಸರ್ ಉಳ್ಳೇದು ಆರಡ ಆ ಪಂಡದ ಮೂಲೊಂಜಿ ನಮ್ಮ ತುಳುಟ್ಟು ಬೊಕ್ಕ ಕನ್ನಡ ಅನೌನ್ಸ್ಮೆಂಟ್ ಒಂದಲ್ಲೇ ಬರ್ಪುನ ಭಕ್ತರಿಗೆ ಸೂಚನೆ ಕೊಡ್ರಿ. ಅದಕ್ಕೋಸ್ಕರ ನಮ್ಮ ಅಲ್ಪ ದೇವಸ್ಥಾನ ಏತಲುಂಡು ನಂಗೆ ದೇವರನ್ನು ತೋಡ್ದಾನ ನಮ್ಮ 3 ದೇವಸ್ಥಾನ ಹೋಗಿ ಇಡೇ ಬಣ್ಣಗ ಪುರಾಣವಾಯಿನ ದೇವಸ್ಥಾನ ಪವಿತ್ರವಾಯಿನ ದೇವಸ್ಥಾನ. ಆ ಜಾಗದ ತುಂಬದ ನಂಬಿಕೆ ಎಂಜಿನುಂಡ ಅವೇನು ನಮ್ಮ ಹೊರಿಕೊಂಡು ನಂಗೆ ಇಟ್ಟು ಪುಣ್ಯ ದಿಕ್ಕರು ಖಂಡಿತ ಅಕಲ ನಂಬಿಕೆ ಅಕಲಿಗೆ ಎಡ್ಡೆ ಆತನ ಹಾಳಾತನ ಬೇತೆ ವಿಷಯ ಅಂತಂದು ನಮ್ಮ ಮೂಲ ಅವ್ಯವಸ್ಥೆ ಮಂತದ್ದು ಪಾಪ ಕಟ್ಟೊಂದು ಬೇರೆ ಬಲ್ಲಿ ಅನ್ಕೊಂಡು ನೆನ್ನ ಒಂಜಿ ವಿನಂತಿ. ಅದಕ್ಕೋಸ್ಕರ ನಾನು 5 ತಾರೀಕು ಮುಟ್ಟ ಮುಲ್ಪ ಈ ಒಂದು ದೇವರನ್ನ ಸೇವೆ ಇಡುಲ್ಲೆ. ಯಾಕಂದ್ರೆ ನಾನು ಪರಮವಾಯಿನ ಮಹಾದೇವನ ಈ ಭಕ್ತಿ ಜಾತ ಕ್ಷೇತ್ರ ಹೊಂದುತ್ತೆ ಕೇದಾರನಾಥ ಉಜ್ಜಯಿನಿ ಈ ಜಾಗದಲ್ಲಿ ಬರ್ಪುಣಂಜಿನ ಯೋಗ ದಿಕ್ಕದನ್ನು ಕೆಲವೊಂದು ಜಾತ ಪೂಜೆನ ತೂಪುನ ಯೋಗ ದಿಕ್ಕದನ್ನು ಮಸ್ತ್ ಕೆಲವೊಂದು ಯೋಗ ದಿಕ್ಕದು ಅವು ನಮ್ಮ ಯೋಗ ಅಂದೇನಿದೆ ನಮ್ಮ ಬರೋಡು. ಆ ಕಾರಣಕ್ಕೋಸ್ಕರ ಹಾಗಾಗಿ ನಾನು ಓಡುದು ಬರ್ಪುಣಾಗಲಿ ಮಾತೆಲ್ಲ ಬಂದರೆ ಈ ವರ್ಷ ವೈಶಾಖ ಮಹೋತ್ಸವ ಬರ್ರೆ ಆಯ್ಜಿಂಡಲ್ಲ ಕೊಟ್ಟಿಯೂರು ದೇವಸ್ಥಾನಕ್ಕೆ ಬರೋಲಿ 11 ತಿಂಗಳು ಓಪನ್